Welcome back to my YouTube channel. ಮಾತೆರ್ಲ ಎಂಚ ಉಲ್ಲರ್? ನ್ಯೂ ಲಾಗ್ ಮಾತೆರ್ಲ welcome ಮಲ್ತೊಂದುಲ್ಲೆ. ಉಂದು ಲಾಗ್ ಬುಧವಾರ ಕಾಂಡೆದಾದುಪ್ಪುಂಡು. ಯಾನ್ ಇನಿ ಕಾಂಡೆ ಸ್ಟಾರ್ಟ್ ಮಲ್ದೆ ಲಾಗ್. ಇನಿತ್ತ ಕಾಂಡೆ ಚಾತೆ ಎನ್ನ ತಿನರೆ ದೋಸೆ ಮಲ್ತೊಂದುಲ್ಲೆ. ಕಾಂಡೆ ಸಾರಿ ರಾತ್ರೆ ಕಡೆದು ಉರ್ಗವರೆ ದೀತೆ ಉರ್ದು ದೋಸೆ ಪಂಡ ಮಸ್ತ್ ಉರ್ದು ಪಾಡುಜೆನ್. ಉರ್ದು ದೋಸೆ ಪನ್ನಗ ಚೂರು ಉರ್ದ ಬೇಳೆ, ಅರ್ಧ ಗ್ಲಾಸ್ ಉರ್ದ ಬೇಳೆ, ಒಂಜಿ ಒಂಜಿ ಗ್ಲಾಸ್ ಅರಿ ಪಾಡ್ಂಡ ಅರ್ಧ ಗ್ಲಾಸ್ ಉರ್ದ ಬೇಳೆ, ಒಂಚೂರು ಕಡಲೆಬೇಳೆ ಪಾಡುವೆ. ಬೊಕ ಒಂತೆ ಬಜ್ಜಿಲ್ ಪಾರ್ದ್ ಕಡೆ ದೀಪೆ, ಒಂಥರ ಟೇಸ್ಟ್ ಆಪುಂಡು ಪಂಡದು. ಅಂಚನೆ ಯಾನ್ ದೋಸೆಗ್ ಚಟ್ನಿ ಮಲ್ಪುಜಿ, ದಾಯೆ ಪಂಡ ಚಟ್ನಿ ಖಾಲಿ ಆಂಡ ತಿನ್ಪುಜೆರ್ ಎಂಕಲ್ನಡ್. ಬಾಜಿ, ಕುರ್ಮ, ಸಾಂಬಾರ್ ಇಂಚ ದಾದಾಂಡ ಇತ್ತ್ಂಡ ತಿನ್ಪೆರ್. ಐಕ್ ಯಾನ್ ಬಾಜಿ ಮಲ್ತೊಂದುಲ್ಲೆ ಬಟಾಟೆದ. ಅವೆನ್ ಯಾನ್ ರಾತ್ರೆ ಪೂರ ಬೇಯ್ಪಾದ್ ದೀತೆ. ಬಾಜಿಲ ಆಂಡ್ ಎನ್ನ ರೆಡಿ ಆಂಡ್. ಅಂಚ ಗ್ರೀನ್ ಚಟ್ನಿ ಮಲ್ಪುಗ ಪಂದ್ ಆಂಡ್ ಇನಿ. ಒಂಜಿ ಗ್ರೀನ್ ಚಟ್ನಿದ ಟೇಸ್ಟ್ ತೂಕ ಎಂಚ ಆಪುಂಡು ತೂಕ ಪಂಡುದು. ದೋಸೆಗೆ ಫಸ್ಟ್ ಫಸ್ಟ್ ಟೈಮ್ ಮಲ್ತೊಂದುಲ್ಲೆ. ತಾರೆ ಆ್ಯಡ್ ಮಲ್ಪಂದಿನ ಚಟ್ನಿ, ಖಾಲಿ ಕೊತ್ತಂಬರಿ ಸೊಪ್ಪು ದಾನೆ ಚಟ್ನಿ ಮಲ್ತುನು. ಪಂಡ ಖಾಲಿ ಕೊತ್ತಂಬರಿ ಸೊಪ್ಪು ಅತ್ತ್, ನೀರು ಸಾರಿ ಕೊತ್ತಂಬರಿ ಸೊಪ್ಪು, ಶುಂಠಿ, ಬೆಳ್ಳುಳ್ಳಿ, ಉಪ್ಪು, ಚೂರು ಪುಳಿ ಪಾರ್ದ್, ನೀರು ಚೂರು ಪಾರ್ದ್ ಸಣ್ಣ ಕಡೆಯೆ. ಒಂತೆ ಜೀರೆಲ ಪಾಡಿಯೆ, ಸ್ಮೆಲ್ ಎಡ್ಡೆ ಬರ್ಪುಂಡು ಪಂದ್. ಅಂಚನೆ ದೋಸೆಲ ಅಂಚನೆ ಎಂಕಲ್ನಡ್ ತೆಲ್ಪು ದೋಸೆ ಮಾತ್ರ ಮಲ್ಪೊಡು, ಅವ್ನು ದಪ್ಪ ಮಲ್ಪರೆ ಇಜ್ಜಿ ಎಂಕಲ್ನಡ್. ಪೇಪರ್ ದೋಸೆ ಲೆಕ ಆವೊಡು. ಅಂಚನೆ ಒಂತೆ ಮೇಯ್ ಸಾರಿ ಐತ ಮಿತ್ತ್ ಒಂತೆ ನೆಯ್ ಸ್ಪ್ರೆಡ್ ಮಲ್ತೆ. ಅಂಚನೆ ಒಂತೆ ಚಟ್ನಿಲ ಒಂತೆ ಬಾಜಿಲ ಪಾಡ್ದ್ ಮಿಕ್ಸ್ ಮಲ್ತೆ, ಫುಲ್ ಸ್ಪ್ರೆಡ್ ಮಲ್ತುದು. ಫುಲ್ ಸ್ಪ್ರೆಡ್ ಮಲ್ತುದು ಹೋಟೆಲ್ ಸ್ಟೈಲ್ ಫೋಲ್ಡಿಂಗ್ ಮಲ್ತುಂಡ ಮಸಾಲ ದೋಸೆದ ಅಂಚ ಒಂಜಿ ದೋಸೆ ರೆಡಿ ಆಪುಂಡು. ಇಂಚ ಮಲ್ತುಂಡ ಎನ್ನ ಮಗಲೆಗ್ಲ ಇಷ್ಟ ಆಪುಂಡು, ಅಲ್ಲ ಫೇವ್ರೇಟ್. ಅಂಚನೆ ಎಂಕಲ್ನ ಚಾ ಮಾತ ಪರ್ದ್ ಮಾತ ಆದ್ ಯಾನ್ ಇಂದ ಮೀನುಗ್ ಫ್ರೈತ ಮೀನ್ನ ಮಸಾಲೆ ಎನ್ನ ಫ್ರೈ ಮಲ್ಪುನ ಮಸಾಲೆ ಎಂಡ ಖಾಲಿ ಆದಿತ್ತುಂಡು. ಅಂಚದ ಒಂತೆ ಮಲ್ತುದು ಫ್ರಿಡ್ಜ್ ಡ್ ದೀಕ ಪಂಡುದು ಯಾನ್. ಅಂಚನೆ ಎಂಕ್ ಬೇಗ ಬೇಗ ಇನಿ ಬೇಲೆಲ ಆವೊಡು, ದಾಯೆ ಪಂಡ ಎಂಕ್ ಸ್ಕೂಲ್ ಪೋವರೆ ಉಂಡು. ಸ್ಕೂಲುಗು ದಾಯೆ ಪನ್ನಗ ಎಕ್ಸಾಮ್ ಪೇಪರ್ ತೂವರೆ ಉಂಡು, ಮಾರ್ಕ್ಸ್ ಕಾರ್ಡ್ ಇಂಚದ್ ಪೋರೆ ಉಂಡು. ಇತ್ತೆ ಎಂಕ್ 3 ಗಂಟೆದಂಚಿ ರೆಡಿ ಆದ್ ಪೋಂದುಲ್ಲ ಇತ್ತೆ ಶಾಲೆಗ್, ಸ್ಕೂಲುಗು ಪೋಂದುಲ್ಲ ಯಾನ್. ಮಾಸ್ಕ್ ಕಾರ್ಡ್ ತೂವರೆ ಅಂದ್. ಅಂಚನೆ ಜೋಕ್ಲೆನೆಲ್ಲ ಬರ್ಪೆ ಬನ್ನಗನೆ ಪೋಯ್. ಅಂಚನೆ ಸ್ಕೂಲು ಪೂರ ಪೋದು ಬತ್ತುದು ಆಯಿ ಬೊಕ್ಕ ಒಂತೆ ಜೆತ್ತೆರ್ ಜೋಕುಲು. ಅಂಚನಗ ಜೆತ್ತ್ ಲಕ್ಕನಗ ಒಂಜಿ ಎಂಕ್ಲೆ ಒಂಜಿ ದಾದಾಂಡಲ ಬೋಡಾತ ತಿಂಡ್ರಂಚಿಂದ. ಅಂಚದ್ ಯಾನ್ ಮ್ಯಾಗಿ ಮಲ್ಪುಗ ಪಂದ್, ಮ್ಯಾಗಿಲ ಕಾಫಿಲ ಮಲ್ಪುಗ ಪಂದ್. ಅಕ್ಲೆ ಮ್ಯಾಗಿ ದೊಟ್ಟು ಕಾಫಿ ಮಲ್ತೊಂಡ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಆಪುಂಡು ಅಕ್ಲೆಗ್. ಉಂದು ಮಲ್ಲ ಬಿಟ್ಟು ಜಪ್ಪುನೆ ಇಜ್ಜಿ ಎಂಕಲ್ನ, ಐಕೊಂಜಿ ನಿದ್ರೆನೆ ಬರ್ಪುಜಿ. ಇಲ್ಲೆಲ್ಲ ಲಕ್ಕೊಂಬ ಬೈದಿತ್ತುಂಡು ಎಂಕುಲು ಮಲ್ಪುನ ಪರಿಮಳಗೆ ನಂದು ಲಕ್ಕೊಂಬತ್ತಿನ ಸೀದಾ. ಒಟ್ರಾಶಿ ಬೇಗ ವರ ಮಲ್ತ್ ಕೊರೊಡು. ನಾವು ಬೆಚ್ಚಾವೊಡು ಬೆಯ್ಯೋಡು ಅವು ಪೂರ ದಾಲ ಇಜ್ಜಿ. ಪಂಡ ಇಂಚ ಪಾಡೊಡು, ಇಂಚ ದೆತ್ತ್ ಕೊರೊಡು, ಅಂಚ ಪಂದ್ ಎನ್ನುದ ಜೋಕುಲು. ಐಕೆಂಡ ಗಡಿ ಗಡಿಕೇನು ರೆಡಿ ಆಂಡೆ ರೆಡಿ ಆಂಡೆ ಅಂದ್. ಅಂಚನೆ ಒಂದಿತ್ತೆ ಉಲಯಿದ ಪೂರ ಬೇಲೆ ಆದ್ ಕುಡೊಂಜಿ ಬೇಲೆ ಬಾಕಿ ಉಂಡು ಎನ್ನ. ಪಿದಯಿದ ಪೂರ ಬಲ್ಲೆ ಕ್ಲೀನ್ ಮಲ್ಪರೆ ಉಂಡು. ಪೂರ ಗಲೀಜ್ ಆತುಂಡು ಸೈಡ್ ಡ್ ಇಲ್ಲದ, ಅಂಚ ಐನ್ ಮಾತ ಕ್ಲೀನ್ ಮಲ್ಪರೆ ಉಂಡು. ಉಂದೆನ್ ಮಾತೆನ್ಲ ಪೂರ ಕ್ಲೀನ್ ಮಲ್ತುದು ನೆಟೆ ಕೆಲವು ದೈಲ ಎಂಕ್ ದೀವರೆ ಉಂಡು. ಇತ್ತೊಂಜಿ ಆಲ್ರೆಡಿ ಎಂಡ ಮೂಜಿ ದೈ ಉಂಡು ಬಜ್ಜೈದ, ಅವು ಕಂತ್ ದೀತುಂಡು. ಐಕ್ ಪ್ಲೇಸ್ ಇಜ್ಜಿ ನಡರೆ, ಐಕ್ ಈ ಸೈಡ್ ನಡ್ಕ ಬಂದು. ಇಂಚಿನ ಪೂರ ಬೇಲೆ ಮಲ್ತುಂಡ ನಮಕ್ ಓ ವ್ಯಾಯಾಮಲ ಬೊರ್ಚಿ, ಓ ಜಾಗಿಂಗ್ಲ ಬೊರ್ಚಿ, ಓ ವಾಕಿಂಗ್ಲ ಬೊರ್ಚಿ, ಉಂದೇ ಬೇಲೆ ಆವೊಡು ನಮಕ್. ಜೀವ ಮಾತ ಸೋತು ಪೋಪುಂಡು ಇಂಚಿನ ಪೂರ ಬೇಲೆ ಮಲ್ತುಂಡ. ಇಲ್ಲ ಸುತ್ತ ಕ್ಲೀನ್ ಇತ್ತುಂಡ ಮನಸ್ಸುಗ್ಲ ದಾದನ ಒಂಜಿ ನೆಮ್ಮದಿ. ಒಂಜಿ ಕಾಂಡೆ ಲಕ್ಕದ ಎಂಕ್ ಪೂತ ಗಿಡ ತೂಪಿನಿ ಮಾತ ಬಾರಿ ಇಷ್ಟ ಎಂಕ್. ಎಂಕ್ ಮಸ್ತ್ ನಮ್ಮ ಮಂಡೆಡುಂಡು ಮಸ್ತ್ ಮಸ್ತ್ ಪೂತ ತೈತ ಕನೋಡು ನಡೋಡು ಪಂಡುದು ತೂವೊಡು ಎಂಚಿನ ಪೂರ ಆಪುಂಡು ಪಂಡುದು ಗೊತ್ತುಜಿ ಎನ್ನುದೆ. ಮಲ್ತ ಇನ್ನಿಲ ಕ್ಲೀನ್ ಇನಿ ನಟ್ಟೆದ ಪೂರ ಕ್ಲೀನ್ ಆಂಡ್. ಇತ್ತೆ ಬಜ್ಜೆದೆಲ್ಲ ಪಾಡ್ರೆಂಡು ದೀವರೆಂಡು ದೈ ಇಂತಲೆ ದೀರೆ ಕದಶ್. ಅಂಚನೆ ಉಂದು ಪೂರ ಮೊರಣೆ ಕ್ಲೀನ್ ಮಲ್ದಿನ ಐಕ್ ಮಾತ ಕಟ್ಟೆ ಕಟ್ಟುದು ಗೊಬ್ಬರ ಮಾತ ಪಾಡ್ಯೆ ಒಂತೆ. ಗೊಬ್ಬರ ಪಾಂಡರ ಪಕ್ಕ ಮಿತ್ತ್ ಬರ್ಪುಂಡು ದೈ ಐಕ್ ಕ್ಲೀನ್ ಪೂರ ಮಲ್ತುದು ಗೊಬ್ಬರ ಮಾತ ಪಾಡ್ಯೆ. ಅಂಚನೆ ಯಾನ್ ಮುಲ್ಪಲ ಮಾತ ಕ್ಲೀನ್ ಮಲ್ತೆ ಪೂರ ಕ್ಲೀನ್ ಆದ್ ಬಜ್ಜೆದ ದೈ ಮಾತ ದೀಯೆ. ಅಂಚನೆ ಯಾನ್ ಸಾರಿ ಅಂಚನೆ ಆಂಡ್ ಲೇಟ್ ಆಂಡ್ ರಾತ್ರೆ 9 ಗಂಟೆ ಆಂಡ್ ವನಸ್ ಪೂರ ಆಂಡ್. ನನಗ್ ನೀರಿಗೆ ಮೆತ್ತೆ ಒಂಜಿ ಒಂತೆ ಬಾದಾಮ್ ಮಾತ ಪಾಡ್ದ್ ದೀಯೆ. ಕಾಂಡೆಗ್ ಪರ್ರೆ ಬಜ್ಜಿ ಬಂಜಿಗ್ ಮೆತ್ತೆ ಪಂಡ ಜೀವಗ್ ಮಸ್ತ್ ತಂಪು. ಅಂಚನೆ ಇತ್ತೆ ಲಾಗ್ ಎಂಡ್ ಮಂತೊಂದುಲ್ಲೆ ಯಾನ್.